ಒಂದು ಅಂಚ ಮತ್ತು ತಿರ್ತು ಮಲ್ಪುಣ ಇಂಚ ಕಟ ನಿಜವಾದ ಗ್ರೇಟ್ ಈತು ಧೈರ್ಯಡು ಆತ ನಂಬಿಕೆ ಗಿಪ್ಲ ಗಾಯ್ಸ್ ತುಲೆ ಮುಲ್ರಮ್ಮ ರೆಡಿ ಆತೀನಿ ಎಂಚ ಆತನ ಇಂತ ಯಾನ್ ಶೇಡ್ ಕೊರ್ನಿತಿಲೆ ಗಾಯ್ಸ್ ಯಾನ ಕಣ್ಣ ಉಂಟು ರಾಜಿ ಎನ್ನ ಕಣ್ಣಲ್ಲಿ ಕೋಡೆ ಹೊತ್ತು ರಾಜಿ ಆಗಿದೆ ಎಂಕಲ್ಲ ರಡ್ನೇ ಸಲ ಅದ ರಡ್ನೇ ಸಲ ಬಾಲೆ ಸಂದು ತುಲೆ ಮೇರೆ ಐತೆ ಪಪ್ಪ ಐತೆ ಜೋಕ್ಲೆಗ್ಲೆ ಕಲ್ಪ ಒಂದುಲ್ಲೇರು ಅಪುರ ಬಾರಿ ಶೋ ಕುಡಿತೆ ಮೆರಿನೇಷ ಮತ್ತು ದೀವಲು ಗಾಯ್ಸ್ ಇನ್ನತ್ತೆ ಗಡ್ಡೆಗೆ ಎತ್ತಂತೆ ಕುಜಲಿಗೆ ಎತ್ಕೊಳ್ಳಿಗೆ ಇನ್ನಷ್ಟು ನೋಡ್ಬೇ ಅಂತದ್ದು ಒಟ್ಟಿಗೆ ಕೆಟ್ಟವಲ್ಲ ಅಂದ್ರೆ ನಂಗೆ ಬರತ್ತೆ ಅದಕ್ಕೆ ಮುಂದೆ ಪಡಿ ಬಿರೋಡು ತಿರುಗುತ್ತಿನ ಜಾಗ್ರತಿಲ್ಲ ಅದಕ್ಕೆ ಕೆಟ್ಟವಳು ಎಟ್ಟ ಆಗಿ ಇಲ್ಲ ಬಿಡಿದೆ ಮೂಟೆ ಎಪ್ಪು ಸೋಪ್ ಮಾಡ್ಕೊಂಡು ನಸಿದ್ದ ಕುಡಿಯೋದಕ್ಕೆ ಬಂದಿದೆ ನಸೀದ್ ಮಾಡಿ ಯಾವತ್ತೆ ಶೋಕಾಯ್ಜ ಹೀರೋಯಿನ್ ಬೇಕಾಯ್ತಾ ಹೀರೋಯಿನ್ ನಗುವುದೋ ಅಳುವುದೋ ನೀವೇ ಹೇಳಿ ಯಾರು ಈ ನಸೀಬ್ದ ಬುಳಿದೇನದ ಯಾರು ನಿಜವಾದ ಗ್ರೇಟ್ ಈತು ಧೈರ್ಯಡು ಆತ ನಂಬಿಕೆ ಗಿಪ್ಪಲ ಒಂಡೆ ಅವಕ ಉಪ್ಪಡ ಗಿಪ್ಪದ ಓಕೆ ಹಾಂ ಚೂರು ವರ್ಷ ನೋಡದ ಒಂದು ಕಟ್ ಮಾಡ್ಬೇಕು ಪೇರಡದಲ್ಲ ಗಿಪ್ಪ ಚಂದ ಖತಮ್ ಬಾಯ್ ಬಾಯ್ ಟಾಟಾ ಡಿಫರೆಂಟ್ ಆಫ್ಟರ್ ಇದು ಮಾರೆ ಫೋಟೋ ಇದ್ದೆ ಫೋಟೋ ಬರುಂಡು ಆಫ್ಟರ್ ಬಾರಿ ಹೋದ ನಾನು ಈಗ ಒಂದು ಅಂಡಮಾನ್ ಪಾಡ್ಲಿಕ್ಕೆ ಇರ್ತಾನೆ ಹೌ ಸೆಕ್ಸಿ ಕೈತೆ ಅನ್ಬ ಕಟ್ ಮಾಡಿ ಕೊಡತ್ತೆ ಅವು ಕೊಂಚ ಕತ್ತೆ ಇರ್ತದೆ ಕತ್ತೆ ಉಂಡಿತ್ತು ಕಟ್ ಮಾಡಿ ಬರೀ ಲೈನ್ ಕೂಡ ಲೈನ್ಲ ಬರ್ಚಿ ದಾರ ಬರ್ಚಿ ಇದು ಕಾಲ ಸಿಂಪಲ್ ಮಾಡ್ಬೇಕು ಯಾವ ಎಂಕಲ್ನ ಎಕ್ಸ್ಪೆರಿಮೆಂಟಲ್ ವಿಡಿಯೋ ಇಂಚಾಪ ಗೊತ್ತು ಏನ ತೆಗಿತ್ತೆ ನೆಮ್ಮದಿದೆ ಗಡ್ಡೆಗೆ ತಂದು ಯಾನ್ ಕಟ್ ಮಾಡಿ ಪ್ಯಾಂಡರು ಗಡ್ಡೆ ಆಗಿತ್ತಾರ ಈ ಸಲ ಕಟ್ ಮಾಡ ಇಲ್ಲ ವಿಡಿಯೋ ತುಳಿ ಗೈಸ್ ಕಟ್ ಮಾಡ್ತೋಳಿ ಎಂಚಿನ ನಂಗೆ ಗೊತ್ತಿಚ್ಚಿ ನಾನು ಫೈನಲ್ ರಿಸಲ್ಟ್ ತೋಡು ಮೀ ಬಕ್ಕ ಏನಂದೆ ಫೈನಲ್ ರಿಸಲ್ಟ್ ಚಿಲ್ಲುಕು ಈರೋಳೆ ತಗೋದು सुर्खी हीरोनी भाई साहब कुछ ज्यादा नहीं हो गया मतलब कुछ भी ಒಂದು ಅಂಚ ಮತ್ತೆ ತಿರ್ತು ಮಲ್ಪುಣ ಇಂಚ ಕಟ್ ಮೀ ಒಂದು ಲಿಪ್ ತಡಿ ಲಿಪ್ ಕಟ್ ಮಾಡ್ಬಿಡ್ತೀನಿ ಆ ರೀತಿ ಬರ್ಚಿ ಇಂಜ ಅನ್ನೋದು ಬರ್ಚಿ ಹಿಟ್ಲರ್ ಲೆಕ್ಕ ಕೂಡ
ಒಂದು ಅಲ್ಲ ಒಂದು ಇಂಚ ಕೊಡಲ್ಲ ಇಂಚ ಸ್ಟ್ರೈಟ್ ಕೊಡು ಇಂಚ ಅಂಚಾತದೆ ಇಂಚಿಡ್ದು ಇಂಚ ಕೊಡು ಗೊತ್ತಿಲ್ಲ ಇಂಚಿಡ್ದ ಅಂತ ಹತ್ತು ಮಾಡಿದೆ ಅವು ಕೊಡಿ ಇಪ್ಪೋಡು ಮರ್ತಿ 3 ಇಂಚ ಬಂದಲ್ಲ ಒಂದು ಶೇಪ್ ಬರೋಡು ಅಯ್ಯೋ ಪುಣ್ಯ ಹಾಕಿದೆ ತುಲ ಇಡಲ್ಲ ಪನ್ಪ ಜಸ್ಟ್ ಪನ್ಪ ಬರ್ಚೇನ ಅಂಚ ತುಲ 1 ಇಂಚ ಆಡಲ್ಲ ಇಂಚ 1 ಇಂಚ ಶೇಪ್ ಬರೋಡಲ್ಲ 1 ಇಂಚ ಕಡೆ ಮಾಡ್ಬಿಡಿ അതിന് മോശം ഇന്റർവ്യൂ我天啊！哎呦我的妈！啊，对了。ಏತೇನ ಮೈತಿನ ಮೇಲೆ ಒಂದು ವಿಡಿಯೋ ತಗೊಂಡೋಡೋದು ಅವಂತಿ ಯಾನ್ ಮುರು ಬತ್ತಿ ಬತ್ತ ಏನ ಕಟ್ಟಿಂಗ್ ಅದಕ್ಕೊಂದು ಒಂದೊಂದು ಬನ್ನಿ ಸುರುಕು ಬಂತೆ ಏನ ಗಂಟು ಒಂದು ಜಪ್ಪು ನಂತಿ ಪಾಡಂಜಿ ಅವು ಆತ ಕ್ಲಾರಿಟಿ ತೋಜಿ ಗಾಯ್ಸ್ ತುಲೆ ಮುಲ್ರಮ್ಮ ರೆಡಿ ಆತೀನಿ ಎಂಚಾತನ ಇತ್ತೆ ಯಾನ್ ಶೇಡ್ ಕೊರ್ನಿ ತುಲೆ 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 ಯಾನ್ ಶೇಡ್ ಕೊರ್ತೀನಿ ಎಂಚಾತನ ಜೋಕ್ಲಿಗೆ ಮರಣೆ ಅಜ್ಜಾಗ ಶೇಡ್ ಕೊರ್ರೆ ಆಯ್ತು ಸೊ ಅಂಚೆ ಯಾನ್ ಒಂದು ಕೊರ್ನಿ ಯಾನ್ ಅಗಲೆ ಕೊರ್ನಿ ಮೋಲ್ ಹೆಂಗ್ ಕೊರ್ನಿ ಅದೇ ಒಂದು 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 ಮೋಲ್ನ ಶೇಡ್ ಒಂದು ಆನಂದ ಶೇಡ್ ತುಲಿ ಬಾರಿ ಇಂಚಿನ ಶೇಡ ದೇವರೇ ಗೊತ್ತು ಸೇರಂದ್ರೆ ಬಲ್ಪ್ ಉಡೋಗುಲ್ ಒಂದೊಂದು ತುಲಿ ಕಟ್ ಮಾಡಿ ರಜಪಾವನಿಗೆ ಅದೇ ತುಲಿ ತುಲಿ ಗೈಸ್ ಒಂದು ಅಪೂರ್ಣ ಶೇಡ್ ತುಲಿ ಔಟ್ ಅಂತ ಮಸ್ತ್ ಆತಂತ ಕುದುರೆ ತುಲೆ ಸೇಮ್ ಎಂಗಲ ಮುಜ್ಜಂತ ಕಲರ್ ಅಮ್ಮನ ಸಿಮಿಲರ್ ಉಂಟು ಅಪೂರ್ವ ಮಾತ್ರ ಗುಂಪಿಗೆ ಸೇರದ ಪದ ಏತು ಶೋಕ್ ಆತೀನಿ ಬಾಬನ ಕಟ್ಟಿಂಗ್ ಪಪ್ಪ ಮಲ್ದಿನ ಶೇಡ್ ಬಂಡ ಶೇಡ್ ಸೂಪರ್ ಆತನು ಬಂಗಾರಗೆ ಬಂಗಾರಗೆ ಸೇಲದಿಲ್ಲ ಅಲ್ಲ ಸೇಲೆ ಚಿನ್ನ ಮುಡಿದು ಹೋಗ್ಬಿನಿದ್ದೆ ಕುಡಂಜಲ ಸರ್ಕಸ್ ಮಾಡ್ತಂದಲ್ಲಿ ಅಯ್ಯ ಅಯ್ಯ ವೀಡಿಯೋ ಬಲ್ತಾರ ಸೇಲ್ ಅಲ್ತಂದು ಅಯ್ಯ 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 ಗಮ್ಮತ್ತುಂಟು ಅಭಿರಾವಡು ಏರ್ ದೀಪಕ್ ಏರ್ಲಾವಡು ಇಂಚ ಫೋನ್ ಮಾಡ್ತು ಫೋನ್ ತೂಪಿನಿ ಸೇಲ್ ಅಲ್ತ ಬರ್ಪಿದಲ್ಲಿ ಇಂಚ ಅಪ್ಪಣ್ಣ ಕಡಕೆ ಬರ್ತಂದ ನೋಡಿ ಏನು ಮಾಡ್ತಿದ್ದೆ ನೀರು ಚಾಯ ಏರು ನೀರೇ ಮಾಡ್ತೀನಿ ನೀರಿಗೆ ಪಡಕೆ ಅಪೂರ ಪಡಕೆ ಬರ್ತನಿಗೆ ಗಾಯ್ ಅಪೂರ ಪಡಕೆ ಬರ್ತನಿಗೆ ಇರತ್ತಾ ಅಪ್ಪ ಅವು ಏನೋ ಇಂಗ್ಲೆಂಡ್ ಗೊತ್ತ ನಿಕ್ ಆಯ್ತು ನಿನ್ನಲಕ್ಕ ಪುರ ಪೊಟ್ಟು ಗಾದೆ ಬರ ಅನ್ಪಿರದ ಆಗದ ಪುರ ತಮಾಪುಂಡು ಮಂಡೆ ಗಾಯ್ಸ್ ಅಪೂರ ಪಡ್ಕೆ ಬರ್ತವ್ರಿಗೆ ಅಲ್ಲ ತಿಲೆ ಸ್ಟೈಲ್ ಆದಿಂತಲೇ ಬಾಬಾ ಕಟ್ಟಿಂಗ್ ತಿಲೆ ಗಾಯ್ಸ್ ಕಟ್ಟಿಂಗ್ ತಿಲೆ ಪಪ್ಪನ ಕಟ್ಟಿಂಗ್ ಎಂಜಾದಿಂತಲೇ ಇಚ್ಚಿನ ಕಟ್ಟಿಂಗ್ ಪಪ್ಪನೇ ಶೋಕಾತನಿ ತುಲೆ ಗಾಯ್ಸ್ ಎನ್ನ ಮಲ್ದಿನ ತುಲೆ ಮೂಲ್ ಒಂದು ಬಾರಿ ಪಿರಾಡ್ ಜಪ್ಪ ಎಂಜಾದ ಪೂರ ನೆತ್ತಲ ಕಾಲದ ಮಾರೆ ಕಾಲ್ ಮಲ್ದಿನ ತಂಜ ಪೊರ್ಲೆ ಆಯ್ತು ಸರಿ ತುಲೆ ಅಯ್ಯ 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 ಅದೇ ಕೈಡ್ ಹತ್ತಾರೆ ಜಿ ವಾಕಿಂಗ್ ದಾಂಡ್ ಅಲ್ಲಿಗೆ ದಾಂಡ್ ತುಲೆ ಗಾಯ್ಸ್ ನಿಮ್ಮ ಮಸ್ತ್ ನೋಡ್ಬೇಕ ಕುದೇವರಿಗೆ ಹೋಯಿಂದು ಕುದೇವರಿಗೆ ಮಸ್ತ್ ಸಮಯ ಹಿಡಿತು ಒಂದೆ ಕೊಂಚ ಕುದೇವರಿಗೆ ಪದಾರ್ಥ ಎಂತ
ತೂದು ಆಲೋಚನೆ ಕಾಲೆಗಳಿಂದ ಏನು ಹೇರ್ದ ಇಂಚಿನ ಕಟ್ಟಿಂಗ್ ಮಾರ ಇಲ್ಲ ಆಯ್ ಕಟ್ಟಿಂಗ್ ಬಂದೆ ಎಂಚ ಮಲ್ದೋಲು ರಾಜಿ ರಾಜಿ ಇನ್ನು ಕಮೆಂಟ್ ಇತ್ತು ನೀರು ರಾಜ ಸುರುಕೊಂದು ಬರಪ್ಪ ಬೈ ಯಾರು ಪಂಡ್ಯರು ತಪ್ಪ ಹಣ್ಣೆನ್ನ ಏನನ್ನು ಮಾಫ್ ಮಲ್ಪು ಆದಾಲೈತು ಚೀನು ಯಾರು ಬೈದಿನೇ ತಪ್ಪ ಯಾನೆ ಸಾರಿ ಏನಕ್ಕೆ ನೀನು ಪಂಡೆ ಆತ ಆರು ಓರು ಬರ್ಪಿನ ಫೋರ್ಸ್ ಅಲ್ಲ ಬರ್ಪಿನ ಸೀನ್ ಕಿವಿ ಗಾಲಿ ಗೊತ್ತು ನಂದು ಯಾವ ಬಾಯ್ ಬನ್ನಿ ಬಲ ಎಲ್ಲ ಬರ್ತೀರ ಈ ಕೂಡ ಬಾಯಿಗೆ ಒಂದು ಊದು ಹಲೋ ಹಲೋ ದೂರ ಮೇಡಮ್ ಎಂಚ ತೆರಿಗೆ ಎಂಚಪ್ಪು ಬೆಚ್ಚೋಡು ಬೆದರ್ತಾನ ಸೀನ ಸಂಬಂಧಿತನಲ್ಲ ನಾವು ಮಿಸ್ ಆಂಡವು ವಿಡಿಯೋ ಇಂಕಲ್ಲ ರಡ್ನೇ ಸಲ ಅದ ರಡ್ನೇ ಸಲ ಬರ್ತೀನಿ ಒಂದು ಇಂಕಲ್ಲ ರಡ್ನೇ ಸಲ ಟ್ರಿಪ್ ತುದೇವರೆಗೆ ಬರ್ತೀನಿ ರಡ್ನೇ ಸಲ ಒಂದು ನಾನಂತ ಬೋಲೋದರ ಬೈದೀನಿ ಬಟ್ ಇನ್ನಿ ಇಂಚನೆ ಬರ್ತೀನಿ ಮಸ್ತ್ ಸಮಯ ಆನಂದ್ ಅಲ್ಲೇ ತೂಲಿ ನೀರು ಪೂರ ಖಾಲಿ ಆತಂಡು ಅಪ್ಪನ ಮೊದಲು ಫೋಟೋಶೂಟ್ ಒಂದು ಸಾರಿ ವಾ പൊല്ലൈനിയ ബാബാ ഗെത്താണ്ടോ അവ തൂതലാണ്ട് ഗെത്തലാണ്ട് ഇതാക്കത്തിലാണ്ട് ಹಲೋ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ನ್ಯೂ ಲಾಗ್ ಆ್ಯಕ್ಚುಲಿ ನ್ಯೂ ಲಾಗ್ ಹತ್ತಂದೆ ನೈಕೆ ಕಂಟಿನ್ಯೂ ಮಾಡ್ಬೇಡ ಅದೇ ಕಡೆಗೆ ಇತ್ತ ನಮ್ಮ ಗೈಸ್ ಇತ್ತ ನಮ್ಮ ಭೂತಾಯಿದ ಏನಾದ್ರು ಬರ್ಬೇಕಿದೆ ಭೂತಾಯಿದ ರೋಸ್ಟ್ ಗೀ ರೋಸ್ಟ್ ಬಂದು ಆ್ಯಕ್ಚುಲಿ ಗೀ ರೋಸ್ಟ್ ಬರ ಒಂದು ಗೀ ಇದ್ದು ಅಂಚೆ ತಾರೇದು ಎಣ್ಣೆಡು ರೋಸ್ಟ್ ಬರ್ತದೆ ಇನಿ ಭೂತಾಯಿದ ರೋಸ್ಟ್ಗೆ ನಮ್ಮ ಸರ್ಡಿನ್ ಫಿಶ್ ಇಂಗ್ಲೀಷ್ ಲೈಕ್ ನಮ್ಮ ಸರ್ಡಿನ್ ಫಿಶ್ ಬಲ್ಪ ಸೊ ಅಂಚ ಇನಿ ಸರ್ಡಿನ್ ಫಿಶ್ ನಮ್ಮ ಭೂತಾಯಿ ಫಿಶ್ದ ರೋಸ್ಟ್ ಮಲ್ಪೊಳ್ಗೆ ಪೂರ್ವ ತುಕ ಏನ ರೋಸ್ಟ್ ಮಲ್ಪೊಳಂದು ಕೋಡೆ ಊಟ ಮುದ್ರೆ ಬೇರೆ ಸರ್ಕಸ್ ಅಂತಲ್ಲ ಪೂರ ಇತ್ತಿನ ನಂಗೆ ತಂದಿಲ್ಲ ಒಂದು ಕಾಲು ಎರಡು ಜನ ಅಂತಲೇ ನೋಡಿದೀನಿ ಇಲ್ಲ ಲೂಟಿ ಅವನುಂಡು ಸೊ ಬಲೆ ಗೈಸ್ ಅದೇ ಭೂತಾಯಿ ಮೂರು ರೆಡಿ ಉಂಡು ಯಾನು ಮೀನು ಒಬ್ಬರ ಕುಲ್ದೆ ಇತ್ತನ್ನು ಜೋಕುಲ್ಲ ಐತೆ ತುಲ್ಲಾರೊಂದುಲ್ಲ ಹ್ಞೂ ಪೂರ ಬೀರಾಡ್ತುಲೆ ಲಗಡಿಗೆ ಎತ್ತ ಬಿಡ್ತೀರಿ ಇಂದೆ ಗಾಯ್ಸ್ ತುಲೆ ಮೇರಿತೆ ಮೀನ್ ಮಲ್ಪರೆ ಪಿದ್ದಾಡ್ದೇರು ತುಲೆ ಮೇರು ಐತೆ ಪಪ್ಪ ಐತೆ ಜೋಕ್ಲೆಗ್ಲೆ ಕಲ್ಪ ಒಂದುಲ್ಲೇರು ಮೀನು ಆಯ್ಕೆ 5000 ರೂಪಾಯಿ ಕೊಡ್ನೆ ಬರಡ ರಾಯ್ ಬೇರು ಮಲ್ಪೆರಿಗಿತ್ತೆ ತುಲೆ ಗಾಯ್ಸ್ ಮೇರಿತೆ ಮೀನು ಮಲ್ಪುನ ಸೀನಡವು ಮೀನದ ಕರ್ಲ ಕಪಟ ಪೂರ ಕದಿಲ್ ಪೋತು ಸಾಯ್ ಬೇರೆ ತೂ ಒಂದಿತ್ತಡ ವಿಡಿಯೋ ತುಲೆ ಈರ್ ಕೊಡ್ತೀನಿ 50 ರೂಪಾಯಿದ ಮೀನು ಕದಿಲ್ ಪೋತುನ್ ದಾದ ಮಲ್ಪುನ್ ಗಾಯ್ಸ್ ಬೊಕೊಂಜಿ ವಿಷಯ ಬಿಗ್ ಬಾಸ್ ಸಮಯ ಬಿಗ್ ಬಾಸ್ ಬಾರಿ ಸಪೋರ್ಟ್ ಧನರಾಜ್ ಆಚಾರ್ಯ ಎನ್ನ ಫೇವರೇಟ್ ಆಯ್ ಬಿಗ್ ಬಾಸ್ ಆಯ್ ಪಾಪದ ಅಂಚಾದ್ ಬಿಗ್ ಬಾಸ್ ಯಾನ್ ಇತ್ತೆ ತೂಂದುಲ್ಲು ಅಂದೆ ಆಕ್ಚುಲಿ ಎಡ್ಡೆ ಜನ ದಾಯಪಂದಾಗ ಯಾನ್ ಬಿಗ್ ಬಾಸ್ ತೋಂದಿತ್ತು ಜಾನ್ ಮಾತಾಡ್ಗಳ ನೆರಂತೆ ಇಂಚಿನವ ಲಡಾಯಪನ ಬರು ದೂಪಿನಂದು
ಅಂಡ್ ಈ ಸತಿ ನಮ್ಮ ಊರ್ದಾರತಿ ಪೋತಿನಿ ಅಂಚ ಬೊಕ್ಕ ಅವು ಆರ್ ಬೊಕ್ಕ ಮಸ್ತ್ ಪಾಪಲಾರ್ ಅರೆಗ್ ಸಪೋರ್ಟ್ ಮಲ್ಪಡೆ ಇಜ್ಜಿಡಲ್ಲ ನಮ್ಮ ಅಂಚಾದಿತ್ತೆ ಇನ್ನೋಸೆಂಟ್ ಮಸ್ತ್ ಇನ್ನೋಸೆಂಟ್ ಯಾರು ನಮ್ಮ ಉಡುಪಿ ಗುಡ್ಲದಾಗಲು ಏಪಲ ಮಿತ್ ಬರಡು ಕ್ಷೇತ್ರಡು ಮಸ್ತ್ ಮಿತ್ ಬರಡು ಭಯಂಕರ ಯಾನ್ ಫುಲ್ ಸಪೋರ್ಟ್ ಮಾಡ್ತಿದ್ದಿಲ್ಲ ಭಯಂಕರ ಬಿಡುದು ಬಿಗ್ ಬಾಸ್ ಏಪಲ್ ಮಧ್ಯಾಹ್ನ ರೆಸ್ಟ್ ಇಜ್ಜಿ ತೂಪ್ಯಾನ್ ಮಧ್ಯಾಹ್ನ ಜೋಕುಲ್ చెప్పునగా ಯಾನವೇನೆ ತಗೊಂಡು ಮಂಡಲ್ ನಂದಿ ಡೈಲಾಗ್ ಇತ್ತಲೆ ರೆಸ್ಟ್ ಇಜ್ಜಿ ಇತ್ತೆ ಅವು ಬಿಗ್ ಬಾಸ್ ಹತ್ತಿವಕ್ಕ ಬಿಗ್ ಬಾಸ್ ಯಾನ್ ಆಯೊಲ್ಲೆನ್ ಮಾತ್ರ ತುಪ್ಪಿ ಆ ವಿನ್ನ ಓಡಿಂಗ್ ಕಾತಿ ದಾಲೆಜ್ಜಿ ಇದು ವಿನ್ನ ಅನ್ನದ ಬೊಕ್ಕ ಬೊಕ್ಕ ಗೈಸ್ ಬೊಕೊಂಜಿ ಇಂಚಿನ ಈರ್ನ ಮೀನ್ ಕೈಟೆ ಅನ್ಕೊಳ್ಳಿ ಬನ್ನಿ ಕೈಟ್ ಅವು ಐತ ಉಂದೇರಿಗೆ ಪುನು ಪೊಡಸು ಅನ್ನ ಬಾಯಿ ಗುಲ್ಲಿ ನೀರ್ನ ಕೂಲಿ ಎಡ್ಡೆ ಒಂದು ಬರ್ತಾ ಉಂಡು ಬರ್ತೆ ಚೇಂಜ್ ನಮ್ಮ ಯಾನಿಗಳಿಗೆ ಮೀನಿಂಚ ಓಕೆ ಮೇರ್ನಂಚಿನ ಹಾಡ್ ಕೈಟ್ ಬರ ಒಂದು ಪುರ ಮೀನ್ ಪುರ ಆಪುಚಿ ಓಹೋ ಹೋ ತುಲೆ ಇಂಚ ಬೀಲಲ ಮಂಡಲ ಪತ್ತೋಡು ಚಾಲು ಇದೆಲ್ಲ ಬೇನೆ ಅವರ ಬೆಲ್ಲಿ ಅಂಚ ಸೈಡ್ ಗೊತ್ತಿತ್ತು ನೀನು ಕ್ವಶನ್ ಅವೇ ಬರ್ಕೊಂಡು ಇಂಚ ಬೀಲ ಕಟ್ ಮಾಡ್ಕೋ ಒಂದು ಪುರ ಕಿನ್ನಿಗಿನ್ನ ಮೀನ್ ಮಲ್ಪರೆ ಬಾರಿ ರಗಲೆ ಒಂದಿಜ್ಜಿಡ್ಲ ತರುವುದಾಯಿ ಬರ ಮಲ್ಪರೆ ಇಜ್ಜ ರಗಲನೆ ಓಕೆ ತರುವುದಾಯಿ ಅನ್ನತ್ತೆ ಲೇಸಲ ಕಿನ್ನೆ ಮೀನ್ ಅಂದ್ ಇಲ್ಲಡ ಕಂತನ ಯಾನ್ ಮಲ್ಪನೆ ಇಜ್ಜಿ ಅಮ್ಮನೆ ಮಲ್ಪನು ಇಂತ ಆಪುಜ ಬಾ ಅವು ಕಿನ್ನ ಅಲೆಗ್ ಬೋಡಂಡ ನೀವು ಒಂದು ಬರಿತ ಅಂಗಡಿ ಹಿಡಿದು ಕೋರಿ ಬೋಡ್ ಇಡೀ ಕೋರಿ ಬರಲಿ ಅವೇನು ಬೋಡ ಇದು ತುಯಿಲೆಗೆ ಬೋಡಂದಿಜ್ಜಿ ಅವೇನೇ ಡೈರೆಕ್ಟ್ ಎಣ್ಣೆ ಬಿಡುವಲ್ಲ ಮಾತಾಡಬಾರ್ದು ಕೋರಿದ ಮಲ್ಲ ಮರ್ತಿ ಮಾಡು ಈ ಕಾಡು ಮನ್ಸಿದಿ ಅದ ಗಾಯ್ಸ್ ತುಲೆ ಇಂಕುಲು ಆ್ಯಕ್ಚುಲಿ ಅವೇನೆ ರೋಸ್ಟ್ ಮಲ್ಪೊಂಡು ಅಂತೀನಿ ಅಂದ್ರೆ ರೋಸ್ಟ್ ಮಲ್ತಂಡು ಅವು ಇಂಕಲೆಗೆ ಖಾಲಿ ಮಿಕ್ಸರ್ದ ಲಕ್ಕ ಅದು ಮಿಕ್ಸರ್ ಲಕ್ಕ ಅವು ಪೊಡಿ ಪೊಡಿ ಅದು ಅಂತೆ ಸೊ ತುಕ ಫ್ರೆಶ್ ಮೀನು ಬತ್ತಿ ನಾನು ನಮ್ಮ ಮಲ್ಪುಗ ತುಕ ನೆಕ್ಸ್ಟ್ ನಮ್ಮ ಮಲ್ಪುಗ ಎಡ್ಡೆ ಫ್ರೆಶ್ ಬೂತಾಯಿ ಬತ್ತಿ ನಾನು ರವಾ ಫ್ರೈ ಇಂದತ್ತು ಬೂತಾಯಿ ಫ್ರೈ ಕೊಟ್ಟರೆ ಬೂತಾಯಿ ಫ್ರೈ ತಿನ್ನೋಣಿತ್ತು ರವಾ ಫ್ರೈ ಹಿಂಗೆ ಬಂಗುಡು ತಿನ್ನೋಣಿತ್ತೀನಿ ಮರಣಿ ಮಾಡಿ ಮಲ್ತಾತೈ ಗಾಯ್ಸ್ ತುಳಿತೆ ಮಂಜಲ್ಲ ಉಪ್ಪಲ ಪಾಡ್ತು ದೀತೋಲು ಬುಡಿದಿ ಯಾನತ್ತು ತುರುಕಿ ಅನ್ಪೋಲು ಬೇಗನೆ ಅನ್ಪೋಲು ದೀತೋಲು ಬುಡಿದಿ ಎಂದು ಗಾಯ್ಸ್ ನಮ್ಮ ಫ್ರೈಕ್ ಮಸಾಲ ಪಾಡಂತಿ ಒಂದಿಲ್ಲ ಚಿಕ್ಕ ಮತ್ತೆ ಲಿಂಬೆ ಪುಂಟು ಒಂದಿಲ್ಲ ಲಿಂಬೆ ಕಲ್ಲ ಲಿಂಬೆ ಫ್ರಿಜ್ ಇದೆ ನಾವು ಕಲ್ಲ ಅಂದ್ರೆ ಗೊಲ್ಲುಣ ಜಾಸ್ತಿ ಕಾಲ ಅನ್ಕೊಳ್ತು ಎಂಗೆಲ್ಲ ಪ್ಲ್ಯಾನ್ ಚೇಂಜ್ ಆಂಡು ಎಂಕಲು ಏನೇ ಮಲ್ಪೊಂದಿರ್ತೀನಿ ರೋಸ್ಟು ಬೂತಾಯಿ ರೋಸ್ಟ್ ಮಾಡ್ಕೊಡಿರ್ತೀನಿ ಬಟ್ ಮೀನ್ದ ಪರಿಸ್ಥಿತಿ ನನಗೆ ಹೆಂಗಾಗಿ ಬೇಜಾರಾಗ ರೋಸ್ಟ್ ಮಾಡಿ ಬಿಡಿಸಿ ಈ ಕಡೆಗೆ ರವಾ ಫ್ರೈ ಮಾಡ್ಬೇಕಾದ್ರೆ ಸೊ ಇತ್ತೆ ರವಾ ಫ್ರೈ ಪ್ಲ್ಯಾನ್ ರೋಸ್ಟ್ ಕ್ಯಾನ್ಸಲ್ ಆಗ್ತದೆ ರವಾ ಫ್ರೈ ಮಾಡ್ತೀವಲ್ಲ ಮುಂಚೆ ಈ ಕೆಂಚ ಮನಸ್ಸು ಬಿಡಂಚ ಅಪುರ ಬಾರಿ ಶೋ ಕುಡಿತೆ ಮೆರಿನೇಷನ್ ಮಾಡಿ ದೀವಲು ಒಂಜಿ 1 ಗಂಟೆ ಮುಟ್ಟ ದೀಪ ಟೈಮ್ ಉಂಡು ಜೋಕ್ಲೆಗ್ ಫುಡ್ ತಿನ್ಪಾರುಂಡು ಕೊಂಚ ನಮಗೆ 1 ಗಂಟೆ ಮುಟ್ಟ ದೀವಲಿ ಆರಾಮ್ಸೆ ಮೆರಿನೇಷನ್ ಮಾಡ್ತಿದ್ದೆ ದೀವರೆ 1 hour later. ಸೊ ಗಾಯ್ಸ್ ಫೈನಲಿ ನಮ್ಮ ಟೈಮ್ ಬರ್ತದೆ ಇತ್ತೆ ಫ್ರೈ ಮಲ್ಪನ ಟೈಮ್ ಗೊತ್ತಾಯಿತ್ತೆ ರವೆ ಪಾಡಂದಿರ್ಲೇವೆ ಮತ್ತೆ ಬರ್ತನೆ ಕಲ್ಲ ಒಂಜಿ ಇತ್ತನ ಮೂರು ಇದು ಕುಳಂಜಿ ಬರ್ತದೆ ಅಯ್ಯ ಅಯ್ಯ ಮಲ್ಪಂದದ ಅಯ್ಯ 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 ಬರ್ಪಿನಾಗ ಮಲ್ಪು ನಿಂಚ
ಮಸ್ತ್ ಮೂರು ಚೂರು ಮೀನು ಅಂಚನೆ ತೋಜಲ್ಲ ಮತ್ತೆ ಮೂಡು ಉಂಡು ಇಂಗೆಲ್ಲ ಚಿನ್ನಾರಿ ಮುಟ್ಟು ಅಟಿಲ್ ಮಲ್ತೊಂದು. ಸೊ ಗಾಯ್ಸ್ ಕರೆ ಫೈನಲಿ ನಮ್ಮ ಬೂತಾಯಿ ರವಾ ಫ್ರೈ ರೆಡಿ. ಏನನ್ನ ಮಲ್ಪೆರಬಹುದು ಏನನ ಅದು ಬೋಂಡು ನೆಕ್ಸ್ಟ್ ಮತ್ತೆ ಮಲ್ಪ ಶೋರ್ ಮಲ್ಪ ನೆಕ್ಸ್ಟ್ ನಾನು ಮೀನ್ ಫ್ರೆಶ್ ಮಲ್ಪ ನೀವು ಮಲ್ಪರ್ ಲೆಡ್ ಹಾಕೊಂಡು